ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕುಲಿನಿ ಚಿತ್ರಪುರ ಜಾತ್ರೆಗೆ ಪೋಂದಿಲ್ಲ ನೈಟ್ ಇಲ್ಲಿ ಬ್ರಹ್ಮಕಲಸ ಮತ್ತೆ ಅಂಚಿತೆ ನಮ್ಮ ನೈಟ್ ಪೋಂದಿಲ್ಲ ಮಾತಿರಲ್ಲ ಬಲೆ ನಿಕ್ಕಲ್ಲ. మనసుకు పోందుల్లా చూరు పోయారండు లైన్ ఉంటుందా మొదలు మస్తు జనం ఫుల్ లైన్ రెడ్ లైన్ ఫుల్ లైన్ చెప్పుకోండి ನಮ್ಮ ಊರಿಲ್ಲ ದೇವೇಂದ್ರ ಪ್ರಸಾದ nakli ನಮ್ಮ ಸಂತಲೆಗೆ ಬೈದ ಫುಲ್ ಗೊಬ್ಬನ ಉಂಟು ಅಂಚಿತೆ ನಮ್ಮ ಒಯ್ಟಾನಿದ್ದ ಫುಲ್ ಉಂಡಿತ್ತೆ ಅಂಚಿತೆ ನಮ್ಮ ಎದುರು ಪೋಂದಿಲ್ಲ ಇಲ್ಲೇ ಗಾಯ್ಸ್ ಸ್ವಲ್ಪ
ಗುಳೊಂದಲ್ಲ ಇಲ್ಲಿ ಅದು ಅಲೆಗಳ ಪೋಟಿ ಮಾಡಿದ್ರೆ ಫಸ್ಟ್ ಟೈಮ್ ಗುಳೊಂದಿಲ್ಲ ಮೆಗ್ದಿ ಸಣ್ಣ ಬಾಯ್ ಮಾಡಿ ಅಲೆಗಳ ಪೋಟಿ ನೋಡ್ತಿಲ್ಲ ಚಿನ್ನ Guys, start up with the body goes and do it for like in control. That is just. Start it, see? The body man, let's see the body get on. Make the bullet on the way. Atta bullet. Barochi panda basal kira. Like jolly and guys. Mast kushiyan. Mast dilan guys. तो पहले तो jolly and का प्लीज काम मस्त जॉली ಬಂತು ಗೊತ್ತಾ ನಾನು ಹಾಂಡೆ ಜಾತ್ರೆ ಪುರಸುತ್ತದೆ ಮಸ್ತ್ ಜಾಲಿ ಹಂಡೆ ಅಂಚದ ನಾನು ಎಲ್ಲ ಬಿದ್ದಡ್ನಿ ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಮಾಡ್ಲಿ ಬಾಯ್